ನಮ್ಮ ಪೂರ ಮುಲ್ಪ ಸೇರಿದ ವಿಷಯ ಹೆಚ್ಚಿನ ಬಂಡ 1837 ಬ್ರಿಟಿಷರ್ನ ಭಾರತ ಗಡಪೋಡು ಪಂಪುನ ಒಂಜಿ ಚಿಂತನೆಡು ಈ ತುಳುನಾಡದ ಮಣ್ಣದ ಸುಳ್ಯದ ಪರಿಸರದ ಕೆದಂಬಾಡಿ ರಾಮಯ್ಯಗೌಡರು ಮಹಾಂತಿರ್ನಲ ಸೇರ್ಪಾದು ಬ್ರಿಟಿಷರ್ನ ವಿರುದ್ಧ ಒಂಜಿ ರಣಕಾಳೆ ಮೊಳಗಿಸ್ಯಾರು. ಆ ಸಂದರ್ಭದ ಆರಡ 2,000ಕ್ಕಿಂತ ಜಾಸ್ತಿ ಜನಕ್ಕೂ ಸೇರಿದು ಆ ಸುಳ್ಯಡು ಒಂಜಿ ಕಲ್ಯಾಣ ಸ್ವಾಮಿ ಪುಟ್ಟಬಸಪ್ಪೆ ಪಂಪನ ಒರಿ ವ್ಯಕ್ತಿಗೆ ಆಧ್ಯಾತ್ಮಿಕದ ಒಂಜಿ ವೇಷ ಪಡ್ಪಾದು ಜನಕ್ಕಳನ್ನು ಪೂರ ಒಟ್ಟು ಮಲ್ತೇರು, ರೈತರನ್ನು ಒಟ್ಟು ಮಲ್ತೇರು, ಹೋರಾಟಗಾರರನ್ನು ಒಟ್ಟು ಮಲ್ತೇರು, ಯುವಕರನ್ನು ಒಟ್ಟು ಮಲ್ತೇರು. ಆ ಸಂದರ್ಭದ ಅಲ್ಪ ಬೋಡಾಯಿನಂಚಿನ ಕತ್ತಿ ಅವಡು ಅಥವಾ ಖಡ್ಗ ಅವಡು ಓಮಂತ ಶಸ್ತ್ರಾಸ್ತ್ರ ಬೋಡು ಐನು ಪೂರ ಅಲ್ಪ ಜೋಡಣೆ ಮಲ್ತದ. ಈ ತುಳುನಾಡಿಗೆ ನಮ್ಮ ಸ್ವಾತಂತ್ರ್ಯ ಈ ಸರ್ತಿ ಎಂಚಲ ನಮ್ಮ ದೆತನೋಡು ಬ್ರಿಟಿಷರ್ನ ದಬ್ಬಾಳಿಕೆ ದೌರ್ಜನ್ಯದ ವಿರುದ್ಧ ನಮ್ಮ ಹೋರಾಟ ಮಲ್ಪಡೋದು ಪಂಡದು ಆ ಜವನೇರ್ನಗ್ಲೆಗ್ ಆ ಭಾಗದ ಈ ಕುಡ್ಲಡ ಮಂತ ಏರ್ಮಂತ ಆಲೊಂದಿತ್ತೇರು ಅಕ್ಲೆ ಪೂರ ಸಂದೇಶ ಕೊರಿಯರು ನಮ್ಮ ಪೂರ ಒಂಜಾತ್ ಈ ತುಳುನಾಡದ ರಕ್ಷಣೆ ಮಲ್ಪೋಡು. ಈ ಬ್ರಿಟಿಷರು ಒಲ್ತೋ ಬತ್ತೊಂದು ಎಂಕ್ಲೇನ ಆಳೊಂದುಳ್ಳೇರು ಅಕ್ಲೇನ ಓಡಿಸೋಡು ಪಣದು ಮಹಾಂತಿರ್ನ ಸೇರ್ಪಾತು. ಫಸ್ಟಿಗೆ ಬೆಳ್ಳಾರಿನ ಅಕ್ಲೆ ಕಬ್ಜ ಮಲ್ತೇರು, ಬೆಳ್ಳಾರಿನ ತನ್ನ ಅಸ್ತಿತ್ವಕ್ಕೆ ತೊಂಡೇರು. ಅಲ್ಪಡ್ದು ಪುತ್ತೂರುಡು ಬತ್ತದು ಅಲ್ಪ ಇತ್ತಿನ ಮಾಂತ ಬ್ರಿಟಿಷರ್ನ ಅಧಿಕಾರ ಸ್ಥಾಯಿಲಾಗ್ಲಿನ ಅಂತ ಕೇಂದ್ರಲುಲ್ಲ ಇಲ್ಲ ವಶಪಡಿಸೋ ಒಂದು ಪರಂಗಿಪೇಟೆ ಪಾಣೆಮಂಗ್ಳೂರು ಪರಂಗಿಪೇಟೆ ಮಾರ್ಗೋಡು ಅಲ್ಪ ಅಪ್ಪಗ ನೇತ್ರಾವತಿಡು ಬ್ರಿಡ್ಜ್ ಇಜ್ಜಂಡ್ ಆ ಸುದೇನು ಕಡ್ತದ ಮಹಾಂತೇರೆಲ್ಲ ಇಂಚಿ ಬತ್ತದ. ಈ ಬ್ರಿಟಿಷರ್ನ ಆಸ್ಥಾನ ಪಂಡ ಬಾವುಟ ಗುಡ್ಡೆ ಅಪ್ಪಗ ಬಾವುಟ ಗುಡ್ಡೆ ಒಂದು ಪುದರ್ ಇಜ್ಜಂಡ್ ಅಪ್ಪಗ ಲೈಟ್ ಹೌಸ್ ಹಿಲ್ ಒಂದು ಇತ್ತದು. ಅವು ಪಂಡ ಮುಂತುಂಟು ತುಂಡ ನಮ್ಮ ಸಮುದ್ರ ಪೂರ ತೋಜುನಂಚಿನ ಒಂಜಿ ಪ್ಲೇಸ್ ಬೇರೆ ದಾದ ಮಲ್ತೇರು ಪಂಡ ಮುಲ್ಪ ಬ್ರಿಟಿಷರ್ನ ಫ್ಲ್ಯಾಗ್ ರಾವೊಂದಿತ್ತಂಡು. ಆ ಫ್ಲ್ಯಾಗ್ನ ದೆತ್ತದು ನಮ್ಮ ಮುಲ್ತ ತುಳುನಾಡದ ಒಂಜಿ ಕ್ರಾಂತಿಕಾರಿ ಬಾವುಟನ ರಾಪಾದು 13 ದಿನ ಈ ನಮ್ಮ ಮಣ್ಣಿಗೆ ಸ್ವಾತಂತ್ರ್ಯನ ದೆಪ್ಪಾದು ಕೊಡ್ತೇರು. ಈ ಹಿಂದಿನ ನೆನಪು ಅವು ಪಂಡ ಮುಲ್ಪ ಬತ್ತದ 2 ದಿನ ಏಪ್ರಿಲ್ 5 ಇದ್ವೇ ಪೊರ್ತುಟು ಮುಲ್ಪ ಬಾವುಟ ರಾಪಾದೇರು. ಎಂಕ್ಲೆಗ್ ಬಾವುಟ ರಾಪವನ ವಿಷಯ ಮಾತ್ರ ಇದು ಒಂಜಿ ರೋಮಾಂಚನ ಭರಿತ ಅಂಚಿನ ಒಂಜಿ ರೋಚಕ ಈ ದೇಶದ ಒಂಜಿ ಇತಿಹಾಸ. ಈ ಇತಿಹಾಸ ನಮ್ಮ ಹಿರಿಯರ್ನಗ್ಲ ಅಥವಾ ಏರೋ ಐನೊಂಜಿ ಮುಖ್ಯವಾಹಿನಿ ಕನೆಯರ ಆಯ್ಜಿ ಆಂಡ ನಮ್ಮ ಪೂರ ಮಾಂತ ತುಳು ರಕ್ಷಣಾ ವೇದಿಕೆದಾಗ್ಲಾವಡು ಅಥವಾ ನಮ್ಮ ಕೆದಂಬಾಡಿ ರಾಮಯ್ಯಗೌಡ ಸ್ಮಾರಕ ಉಸ್ತುವಾರಿ ಸಮಿತಿದಾಗ್ಲಾವಡು ಐಕು ದುಂಬು ನಮ್ಮ ದೇವಪ್ರಸಾದ್ ಸಂಪಾಜರ ನೇತೃತ್ವದ ಒಂಜಿ ಭಾರಿ ಒಂಜಿ ಮಲ್ಲ ಹೋರಾಟ ಮಲ್ತೊಂದಿತ್ತಂಡು. 10 ವರ್ಷದ ಪಿರಿಯಡ್ದು ನಮ್ಮ ತುಳು ರಕ್ಷಣಾ ವೇದಿಕೆದಾಗಲ ಮುಲ್ಪ ಬಾವುಟ ರಾಪಾದು ಈ ಒಂಜಿ ಸ್ಟ್ಯಾಚ್ಯೂ ಆವಡು ಪಂಡದು ಅಕ್ಲೇನ ಒಂಜಿ ಕಲ್ಪನೆ ದಾಲ ಇತ್ತಂಡು. ಆ ಕಲ್ಪನೆಗೆ ಪೂರಕವಾದ ನಮಲ ಒಂಜಿ ಪ್ರಯತ್ನ ಮಲ್ತು ಸರ್ಕಾರದ ಇದ್ದ ಸ್ಟ್ಯಾಚ್ಯೂ ಆತಂಡು. ಸ್ಟ್ಯಾಚ್ಯೂ ಮಾತ್ರ ಮುಲ್ಪ ಉಪ್ಪುನ ವಿಷಯ ನಮಕ್ಕಿತ್ತ ಇಡೀ ತುಳುನಾಡದ ಜನಕ್ಲೇನ ಒಂಜಿ ರೋಷದ ಕುಡಿ ಇಂದು ದಯಪಂಡ ಇಂಕ್ಲ ಮುಲ್ಪ ಮುಕ್ಲು ಮಣ್ಣಾತೇರು. ಇವತ್ತು ಇನಿ ಮುಕ್ಲೇನ 13 ದಿನದ ಬಕ್ಕ ಮುಲ್ಪದ ಕೈತಲ್ದ ಭೀಕರನ ಕಟ್ಟೆ ಅವು ಭೀಕರ ನ್ಯಾಯ ಕಟ್ಟೆ ಅಂತ ಇತ್ತೆಲ್ಲ ಅಲ್ಪ ಬರೆಯೊಂದುಂಡು ಏರ್ಲ ಪೂರ್ಣಲ ತೂವಲಿ ಆ ಒಂಜಿ ಅಶ್ವಥ ಕಟ್ಟೆದ ಅಡಿಟ್ ಭೀಕರ ನ್ಯಾಯ ಕಟ್ಟೆ ಅಂದು ಆ್ಯಕ್ಚುಲಿ ದಾದ ಪಂಡ ಅಲ್ಪ ಅಕ್ಲೇನ ಪೂರ ಒಂಜಿ ನಿರ್ದಾಕ್ಷಿಣ್ಯವಾದ ಅಕ್ಲೇನ ಧ್ವಂಸ ಮಲ್ತೇರು, ಅಕ್ಲೇನ ಸಾಯಿಸಾಯರು. ಆ ಒಂಜಿ ನೆನಪುದ ಒಂಜಿ ದಿನಲ ಒಂಜಿ ಆವಡು ಮಹಾಂತ ತುಳು ಸಮುದಾಯದಾಗ್ಲೇಗ ನಮ್ಮ ಆ ಒಂಜಿ ರೋಷದ ಕಿಚ್ಚು ಅಪಘಾತ ಇತ್ತನೋ ನಾಲ್ನ ಬೋಡು ಈ ಮಣ್ಣು ಈ ನೆಲತ್ತ ರಕ್ಷಣೆಗಾದ ನಮ್ಮ ಪೂರ ಇಂಚಿನ ಕಾರ್ಯಕ್ರಮವನ್ನು ಮಲ್ತೊಂದು ಬೋಡು. ಇನಿ ಕೆದಂಬಾಡಿ ರಾಮಯ್ಯಗೌಡರು ನಮ್ಮನ್ನು ಬುಡ್ದುಪ್ಪೇರು ನಮ್ಮ ಇಜ್ಜೇರು ಆಂಡಲ ಆರ್ನ ಒಂಜಿ ಆರು ಪಾಡ್ದುಕೋರ್ನಂಚಿನ ಆ ಸಾದಿ ಆರ್ನ ಒಂಜಿ ಎಂಚಿನ ರೋಲ್ ಮಾಡೆಲ್ ಆದಿತ್ತೆ ನಮಕ್ ಈ ತುಳುನಾಡಿಗಕ್ಲು ಉಲ್ಲೇರು ಅಂಚ ಈ ಒಂಜಿ ಕಾರ್ಯಕ್ರಮ ಇನಿ ನಮ್ಮ ಮಲ್ತೊಂದುಲ್ಲ. ಈ ಕಾರ್ಯಕ್ರಮಡು ತುಳು ರಕ್ಷಣಾ ವೇದಿಕೆದ ಅಧ್ಯಕ್ಷರಾಯಿನಂಚಿನ ಯೋಗೀಶ್ ಶೆಟ್ಟರ್ ನಮ್ಮೊಟ್ಟು ಗುಲ್ಲೇರು. ಅಂಚನೆ ನಮ್ಮ ಒಕ್ಕಲಿಗ ದಕ್ಷಿಣ ಕನ್ನಡ ಜಿಲ್ಲೆದ ಅಧ್ಯಕ್ಷರಾಗಿರ್ತಕ್ಕಂಥ DB ಬಾಲಕೃಷ್ಣರು ಉಳ್ಳೇರು. ಅಂಚನೆ ನಮ್ಮ ಒಕ್ಕಲಿಗ ಸಂಘದ ಜಿಲ್ಲಾ ಉಪಾಧ್ಯಕ್ಷರಾಯಿನಂಚಿನ ಭಾಸ್ಕರ್ ದೇವಸೂಲ್ಯರು ಅಂಚ ಮಾಂತ
ನಮ್ಮ ಪೂರ ಮುಲ್ಪ ಸೇರಿದ ವಿಷಯ ನಮಕ್ ಈ ಒಂದು ಕಾರ್ಯಕ್ರಮ ಆನಂದ್ PH ಉಳ್ಳೇರು, ವಾಸುದೇವರು ಉಳ್ಳೇರು, ಅಂತಾನೆ ನಮ್ಮ ರಾಜೇಶ್ವರ್ ಉಳ್ಳೇರು, ಮಾಂತ ಪದಾಧಿಕಾರಿಗಳು ಮುಲ್ಪ ಇತ್ತೆ ನಮ್ಮ ಬೈದ ಇತ್ತೆ ಕೆಲವೇ ಕ್ಷಣ ನಮ್ಮ ಸ್ವಾಮೀಜಿ ಇಡೇ ಬರ್ರ ಉಳ್ಳೇರು ಬತ್ತದ ಈ ಒಂದು ಸ್ಟ್ಯಾಚ್ಯುಗೂ ಪುಷ್ಪಾರ್ಚನೆ ಮಲ್ತದ ದುಂಬು ನಮ್ಮ ಚಿತ್ರಕಲೆ ರಸಪ್ರಶ್ನೆದ ಕಾರ್ಯಕ್ರಮ ಜೋಕ್ಲಿಗೆ ನಡಪೇರುಂಡು. ಈ ಕಾರ್ಯಕ್ರಮ ಯಶಸ್ವಿ ಆವಡು ಇಂಚಿನ ಕಾರ್ಯಕ್ರಮ ಪ್ರತಿ ವರ್ಷ ಆವಡು ಇತ್ತೆ ನಮ್ಮ ಅಧ್ಯಯನ ಪೀಠಗೆ ಆಲ್ರೆಡಿ ಬರೆತಾ ಕೆದಂಬಾಡಿ ರಾಮೇಗೌಡ ಅಧ್ಯಯನ ಪೀಠ ಅವಡೊಂದು ಸರ್ಕಾರಕ್ಕೆ ಬರೆತಾ ಅವತ್ತಂತೆ ಬರ್ಪಿ ವರ್ಷ ಹೊಡೆದು ಈ ಕಾರ್ಯಕ್ರಮ ಸರ್ಕಾರದ ವತಿಸಿದೆ ಆಪನ ಲೆಕ್ಕ ನಮ್ಮ ಪ್ರಯತ್ನ ಮಲ್ತ ಆಲ್ರೆಡಿ ಒಂದು ನಮ್ಮ ಕನ್ನಡ ಸಂಸ್ಕೃತಿ ಇಲಾಖೆದ ಮಿನಿಸ್ಟ್ರನ್ನ ಒಂದು ಡೇಟ್ ಫೈನಲ್ ಆತಂಡು ಅವು ಏಪ್ರಿಲ್ ಆತಂಡು ಅವು ಇತ್ತೆ ಕೋಡ್ ಆಫ್ ಕಂಡಕ್ಟ್ ಇತ್ತನೆ ಹಿಡಿದು ಈ ಸರ್ತಿ ಮಲ್ಪೇರ ಐತಿ ಬರ್ಪಿ ವರ್ಷಕ್ಕೆ ನಮ್ಮ ಸರ್ಕಾರ ಹಿಡಿದೆ ಮಲ್ಪೇರ ಪ್ರಯತ್ನ ಮಲ್ಪುವ ಅವತ್ತಂದೆ ಈ ಮಣ್ಣು ಈ ಒಂದು ಬಾವುಟ ಗುಡ್ಡದ ಪುದರ್ ಒರಿಪಾಯರ ಬೋಡಾದ ಇಂಡಿಯನ್ ಫ್ಲ್ಯಾಗ್ ಭಾರತದ ಒಂದು ಇಂಡಿಯನ್ ಫ್ಲ್ಯಾಗ್ ಎಂಚ ನಮ್ಮ ಅಲ್ಪ ಉಳ್ಳಾಲ MCF ಇದ್ರು ಪೂರ ಪಾಡ್ದೇರ ಅಂಚನೆ ಮಲ್ಲ ಒಂದು ಎತ್ತರದ ರಾಷ್ಟ್ರಧ್ವಜನ ಮುಲ್ಪ ಪಾಡ್ಪವನ ನಮ್ಮ ಪ್ರಯತ್ನ ನಡೆಸೋದುಂಟು ಅವಲ ಆಪುಂಡು ಅಂಚ ಈ ಕಾರ್ಯಕ್ರಮದ ಮುಖಾಂತರ ಇಡೀ ತುಳುನಾಡಿಗೆ ನಮ್ಮ ಸಂದೇಶ ಇಂಚಿನ ಬಂಡ ಈ ತುಳುನಾಡದ ಒಂದು ರಕ್ಷಣೆಗೆ ಏಪ 185 ವರ್ಷಕ್ಕೆ ದುಂಬು ಹಕ್ಕು ಪ್ರಯತ್ನ ಮಲ್ತೀರಿ ನಾನು ದುಂಬು ನಮಲ ಮಲ್ತೊಂದು ಬೋರ್ಡ್ ಪಂಡ ಪಾತ್ರವನ್ನು ಪಡೆದು ನನ್ನ ಪಾತ್ರ ಮುಕ್ತಾಯ ಮಾಡ್ತೀನಿ. ಧನ್ಯವಾದ. ಕರಿನ 14 ವರ್ಷದಿಂದ ತುಳುನಾಡ ರಕ್ಷಣಾ ವೇದಿಕೆದ ಬೊಕ್ಕ ಬೇತೆ ಬೇತೆ ಸಂಘ ಸಂಸ್ಥೆದ ಸಹಕಾರಡ್ ನಿರಂತರ ಎಂಕುಲು ಪ್ರದೇಶಡ್ ಬಾವುಟ ಗುಡ್ಡೆಡ್ ಬಾವುಟ ಪಾಠ ಕಾರ್ಯಕ್ರಮ ಮಂತೊಂದುಲ್ಲ ವಿಷಯ ದಯ ಪನ್ನಂಡ 1837 ಏಪ್ರಿಲ್ 5ಕ್ಕೆ ಈ ಬಾವುಟ ಗುಡ್ಡ ಪನ್ಪಿನ ಪ್ರದೇಶಡ್ ನಮ್ಮ ಕೆದಂಬಾಡಿ ರಾಮೇಗೌಡರ ಅದು ಪೆರರು ಬೇತೆ ಬೇತೆ ಅಕ್ಲನ ಸೈನ್ಯಲು ಬತ್ತದು ಬ್ರಿಟಿಷ್ದ ಬಾವುಟನ ಜಪಳದೊಂಜಿ ಬಾವುಟ ಪಾಡಿದ ನೆನಪು ಆಂಡ ಇತಿಹಾಸ ನಮ್ಮ ಯೋಚನೆ ಮಂತನಾಂಡ ಒವೇ ಇತಿಹಾಸಡ್ಲ ಒಂಜಿ ಸ್ವಾತಂತ್ರ್ಯ ಹೋರಾಟಗಾರರು ಇಲ್ಲ ಸ್ವಂತ ಅರ್ನ ಮಗ್ಗೆಲ ಸೈತಿದ್ದಿ ನಂಜಿ ಇತಿಹಾಸ ಇಜ್ಜಿ ಆಂಡ ಕೆದಂಬಾಡಿ ರಾಮೇಗೌಡರ್ಲ ಅರ್ನ ಮಗ್ಗೆಲ 2 ಜನಲ ಲೇಟ್ ಬಲಿದಾನ ಆತೇರಿ ಅವೇನು ನಮ್ಮ ಜನಗಳಿಗೆ ಗೊತ್ತಾವಡು ದ್ಯಾಪಂಡ ನಮಗಿನಿ ಒವೇ ಒಂಜಿ ಸ್ವಾತಂತ್ರ್ಯ ದಿಕ್ಕುದುಪ್ಪೆರ್ಯಾರು ಅವು ನಮ್ಮ ಹಿರಿಯರನ್ನ ಕೊಡುಗೆ ನಮ್ಮ ಇಲ್ಲಿ ಪ್ರತಿದಿನಲ ನಮ್ಮ ಒಂಜಿ ಕಾರ್ಯಕ್ರಮ ಅಂತನಾಗ ಆದಿಪ್ಪೆರರು ಒಂಜಿ ಒವೇ ಒಂಜಿ ಕಡೆಗೆ ಬೋಡಂಡಲ್ಲ ಒಂಜಿ ಧೈರ್ಯವಾದ ಒವೇ ಗುಲಾಮಗಿರಿದ ಸಂಕೇತ ಇಜ್ಜನೆ ಮನ್ಕೊಡಂಡ ಅವು ಅಕ್ಲೆನ ಹಾನಿ ಕೊಟ್ಟೆ ತ್ಯಾಗ ಇನಿ ನಮ್ಮ ಅಕ್ಲೆನ ಋಣಟ ಇನಿ ನಮ್ಮ ಬದುಕೊಂದಿಲ್ಲ ಅಂಚದಪ್ಪನಾಗ ಅಕ್ಲೆನ ನೆನಪು ಮನ್ಪುರ ನಮ್ಮ ಕರ್ತವ್ಯ ದಯಪನ್ನಂಡ ಒಂಜಿ 1857 ನಮ್ಮ ಇತಿಹಾಸ ಪ್ರಕಾರ ಬಂದ್ಬೇರೆ ಸಿಪಾಯಿ ದಂಗೆ ಪನ್ನಂಡ ಅವು ಭಾರತದ ಬಾರಿಮಲ್ಲ ಸ್ವಾತಂತ್ರ್ಯ ಹೋರಾಟ ಬಂದು ಆಡ 5 ವರ್ಷ ದುಂಬೆ ಮುಲ್ಪ ಒಂಜಿ ಬಾರಿ ಮಲ್ಲ ಒಂಜಿ ಕ್ರಾಂತಿಕಾರಿದ ಹೋರಾಟ ಆತನ ಪಣ್ಣದ ಅವು ನೆನಪವನ ಜನಕ್ಕೆ ಅಗತ್ಯ ಬಕಂದು ನಮ್ಮ ಅಸ್ಮಿತದ ಪ್ರಶ್ನೆ ಅಂಚದಪ್ಪನಾಗ ನಮ್ಮ ಎಂಗ್ಲನ 16 ವರ್ಷದಿಂದ ಎಂಗ್ಲು ಈ ಕಾರ್ಯಕ್ರಮ ಅಂತಿ ಬಕ್ಕ 5 ಬಕ್ಕ ಟೈಮ್ಸ್ ಆಫ್ ಕುಡ್ಲದ ಶಶಿ ಬಂಡಿಬಾರ್ ಅಕ್ಲೆನರ ಸಹಕಾರಲ್ಲ ಎಂಗ್ಲು ಅವೇನು ತುಂಬ ಬೇತೆ ಬೇತೆ ಎಂಗ್ಲು ಸೆಮಿನಾರ್ ಪರ ಎಂಗ್ಲು ಬೇತೆ ಸ್ವಾತಂತ್ರ್ಯದ ಪರಂಬಟ್ಟದ ನೆನಪು ಬಂದ್ಬಿಲ್ಲ ಬೇತೆ ಬೇತೆ ರೀತಿ ಎಂಗ್ಲು ಜಿಲ್ಲಾದ್ಯಂತ ಬೇತೆ ಬೇತೆ ಕಾರ್ಯಕ್ರಮ ಪಾಡೋದು ಬೈದಿತ್ತ 5 ಬಕ್ಕ ಒಂಜಿ 2 ವರ್ಷ ದುಂಬು ಕೆದಂಬಾಡಿ ರಾಮೇಗೌಡರನ ಒಂಜಿ ಸ್ಮಾರಕ ಒಂಜಿ ಸಮಿತಿ ಒಂಜಿ ರಚನೆ ಮಂತದ್ದು ಎಂಗ್ಲನ ಕಿರಣ್ ಬುಡ್ಲಗುತ್ತು ಬಕ್ಕ ಹರ್ಷಿತರ್ನ ಒಂಜಿ ನೇತೃತ್ವಡ್ ಒಂಜಿ ಮುಲ್ಪ ಒಂಜಿ ಸ್ಮಾರಕಲ ಆಗ್ತದೆ ದಯಪನ್ನಡ ಎಂಗುಲು ಒಂಜಿ ಎಂಗ್ಲು ಹೋರಾಟ ಮಂತನಲ್ಲ ಐಕೆ ಇಂಚಿನೊಂಜಿ ಸ್ಮಾರಕ ದುಂಬುದಿಂಜ ಆವುಡು ಪನ್ಪಿನ ಎಂಗ್ಲು ಹೋರಾಟ ಮಂದಿತ್ತ ದಯಪನ್ನಡ ಎಂಗ್ಲ ಹುತಾತ್ಮೇರಾಯಿನ ಎಂಗ್ಲನ ದೇವಪ್ರಸ ಸಂಪಾಜಿ ಆದ ಪೇರರು ಕುಕ್ಕಾಡಿ ವಿಶ್ವನಾಥ ರೈ ಆದ ಪೇರರು ಬೇತೆ ಬೇತೆ ಜನಕ್ಲೆಲ್ಲ ಎಂಗ್ಲು ಬಲ್ ಬರಪಣದು ಬೇರೆ ಜಾಗಡೆ ಎಂಗ್ಲ ತುಳು ಬಾವುಟ ಆ ಟೈಮ್ ಪಾಡ್ಪಾದಿತ್ತ ಇನ್ನು ಹಾಕಲು ಇದ್ದೇರಿ ಅಕ್ಲನ ಆತ್ಮಪುರ ನಮ್ಮೊಟ್ಟಿಗೆ ಉಂಡು ಪಂಡದು ಈ ಇನ್ನಿದ ಇಂಚಿನ ಇನಿ ನಮ್ಮ ಪ್ರತಿಯೊಬ್ಬರ ನಮ್ಮ ಫಿಲ್ಮ್ದ ಹೀರೋನಕ್ಕಲು ನಮ್ಮ ಇನಿ ಜನಕ್ಲ ನಮ್ಮ ಮನಸ್ಸು ಹೀರೋ ಲೆಕ್ಕ ತೋಜುವರು ನಿಜವಾದ ಹೀರೋನಕ್ಕಲು ನಮ್ಮ ಇಂಚಿನ ಕೆದಂಬಾಡಿ ರಾಮೇಗೌಡರನ ಅಂಚಿನ ಅಕ್ಲೆನ ಶೌರ್ಯದ ಪ್ರತೀಕ ನಮ್ಮ ಇನ್ನು ನನದ ಯುವ ಪೀಳಿಗೆ ಪರ ಒಂಜಿ ಅವು ಅಕ್ಲು ಹೀರೋ ಅದು ಕೊಡು ಅಂಚದಪ್ಪನಾಗ ಈ ನನ್ನ ಬೊಕ್ಕ ಬೇತೆ ಬೇತೆ ಕಾರ್ಯಕ್ರಮ ಎಲ್ಲ ನಡಪೇರುಂಡು ಅಂಜದಪ್ಪನ ಪೂರ ಬೈದಿನ ಎನ್ನ ಆತ್ಮೀಯ ಬಂಧುಲೆಗೆ ಎಂಗ್ಲನ ಒಕ್ಕಲಿಗ ಸಮಾಜದ ಬಂಧುಲೆಗಳಾದ ಪೇರರು ಪೂರ ತುಳುನಾಡ ರಕ್ಷಣಾ ವೇದಿಕೆದ ಪದಾಧಿಕಾರಿಗಳಿಗೆ ಪೂರೆಲ್ಲ ಸೊಲ್ಮೆ ಸಂದಿಲ್ಲ.